ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗಳಿಗೆ ಗಣಪತಿ ಪ್ರಸಾದ ಎಂಚ ಮಲ್ಪುಂಡು ಪಂದು ತೋಜಾವೆ. ಗಣಪತಿ ಪ್ರಸಾದ ಮಲ್ಪರಗೆ ಏನೇನು ಪೂರಗಿ ತಂದು ಪನ್ಪೇನೆ. 1 ಕಪ್ ದಾತು ಕಡಲೆಬೇಳೆ, 1 ಕಪ್ ದಾತು ಪದಂಗಿದ ಬೇಳೆ, 1 ಕಪ್ ಪದಂಗಿ ಇಡಿ ಪದಂಗಿ, 1 ಕಪ್ ತಾರಾಯಿ, 1 ಕಪ್ ಮಲ್ಲ ಕಪ್ಪುಡು ಬೆಲ್ಲ, 1 ಕಪ್ ಎಡ್ಮೆ ಬೊಕ ಒಂತೆ ಬೀಜ ಬೊಕ ಏಲಕ್ಕಿದ ಪೌಡರ್. ಇತ್ತೇನು ಒಂಜಿ ಕಡಾಯಿ ದೀತೆ. ಆ ಕಡಾಯಿಗೆ ಸುರುಟು ಪದಂಗಿ ಪಡೊಂದಿಲ್ಲ, ಇಡಿ ಪದಂಗಿ. ಒಂದು ಇಡಿ ಪದಂಗಿ ದಾಯಿಗೆ ಅನ್ಗೆತ್ತುಂದೇನು ಪಂಡ ಒಂದು ಚೂಲಿದ ಪದಂಗಿ ಮಸ್ತ್ ಟೇಸ್ಟ್ ಇಪ್ಪುಂಡು. ಐಕೆ ನಾನು ಇಡಿ ಪದಂಗಿನೆಲ್ಲ ಗೆತ್ತುಂದಿನಿ. ಪದಂಗಿ ನೆಂಚ ಪೊತ್ತುದು ಗೆತ್ತು ನೋಡು. ನೆನೆಂಚು ಬಟ್ಟಲು ಪಾಡುವೆ ಜನಿತೆ ಪದಂಗಿದ ಬೇಳೆನ ಪೊತ್ತುವೆ. ಎನ್ನ ವಿಡಿಯೋ ಪುರತುಲ್ಲಿ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಜ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪದಂಗಿ ಪೂರ ಕರೆಂಟರ ಬಲ್ಲಿ ಮೀಡಿಯಮ್ ಗ್ಯಾಸ್ ದೀದು ಫ್ರೈ ಮಲ್ಪೊಡು ನೀನು. ತೆವಲ ಕಾಯ್ದನೆ ತೆನ್ ಕಡಲೆಬೇಳೆ ಪೊತ್ತುದ್ಗೆ ತಂದೆ. ಎಡ್ಮೆ ಪೊತ್ತುದ್ಗೆ ತಂದೆ. ಕಪ್ಪು ಎಡ್ಮೆದ ಬದಲಿಗೆ ಬೊಲ್ದು ಎಡ್ಮೆಲ್ಲ ನಿಕ್ಕು ಪಾಡುಲಿ. ಬೇತೆ ಹೂವು ಧಾನ್ಯ ಎಲ್ಲ ನಿಕ್ ಪಾಡುಲಿ. ಒಂದಿಲ್ಲ ಕಾಯ್ದುಂಡು ಇತ್ತೆ ಇಡಿ ಪದಂಗಿ ಬೊಕ್ಕ ಪದಂಗಿದ ದಾಲ್ನ ಒಟ್ಟುಗು ಬೊಕ್ಕ ಕಡಲೆಬೇಳೆ ಬೇತೆನೆ ಪುಡಿ ಮಲ್ತಿಗೆತ್ತುಂಡೆ. ಒಂದು ಪದಂಗಿ ಇಡಿ ಬೊಕ್ಕ ದಾಲ್ ಪದಂಗಿದ ಒಂದೇನು ಪುಡಿ ಮಲ್ತಿಗೆ ಇಂಚ ಜರಿ ಜರಿ ಇಪ್ಪೊಡೊಂದು ಸರಿ ಸಣ್ಣ ಪುಡಿ ಮಲ್ಪರ ಬಲ್ಲಿ ಒಂದಿನ. ಒಂದು ಕಡಲೆಬೇಳೆ ನೆಟ್ಟು ಕಡಲೆಬೇಳೆ ಒಂದಿನ ತುಂಡು ಇಪ್ಪೊಡು ಒಂಜಿ ಇಡಿ ಕಡಲೆಬೇಳೆಲ್ಲ ಇತ್ಲೆಕ ನಮಗೆ ತಿನ್ನಗವು ತಿಕ್ಕೊಡು ಅಂಚ ಪುಡಿ ಮಲ್ತಿಗೆತ್ತು ನೋಡು ನೀನು. ಅದೇ ಒಂದು ರಡ್ಡೆನ್ನ ಸರಿ ಮಿಕ್ಸ್ ಮಲ್ತೊಮ್ಮೆ. ಕಡಾಯಿ ದೀತೆ. ಆ ಕಡಾಯಿಗೂ ಒಂಜಿ ಚಮಚದಾತು ನೆಯ್ಯಿ ಪಾಡುವೆನ. ನೆಯ್ಯಿ ಸರಿ ಬೆಚ್ಚ ಆವಡು ನೆಯ್ಯಿ ಬೆಚ್ಚ ಅಂಬೇದಿನ ನೆಕ್ ಬೀಜ ಪಾಡ್ದು ಪೊತ್ಪುವೆನ. ಬೀಜ ಒಂದೇ ಕಾಯನ್ ಬಂದಾಗ ಪುಡಿ ಮಲ್ತು ದೀತಿನ ಐತೆ ಧಾನ್ಯನ ನೆಕ್ ಪಾಡುವೆ. ಒಂದ್ಸರಿ ಮಿಕ್ಸ್ ಮಲ್ಪೊಡು. ಸರಿ ಮಿಕ್ಸ್ ಮಲ್ತಾನೆ. ನೈಟ್ ಒಂಚೂರು ಫ್ರೈ ಆವಡು ಒಂದು ಹದ ಒಂದು ಬಂದಾಗ ಗ್ಯಾಸ್ ಬಂದ್ ಮಲ್ಪೊಡು. ಗ್ಯಾಸ್ ಬಂದ್ ಮಲ್ತು ಕಡೆದ ಬೆಚ್ಚೋಗೆ ಇಂಚೆ ಫ್ರೈ ಮಲ್ಪೊಡು. ಜಾಸ್ತಿ ಫ್ರೈ ಮಲ್ತಿನ ನೆತ್ತೆ ಕಲರ್ ಚೇಂಜ್ ಆಪುಂಡು, ನೆತ್ತೆ ಕರೆಂಟ್ ಒಂದು ಬರ್ಪುಂಡು.
ಸರಿ ಮಿಕ್ಸ್ ಆತಂದೆ. ಬೆಲ್ಲದ ಪಾಕ ಮಲ್ಪೇನ. ಒಂದು ಪ್ರಸಾದ ಮಲ್ತಿನ ಪೊಡಿ ಪೊಡಿ ಪ್ರಸಾದ ಬೋಡುಂದಾಂಡ ಇತ್ತೆ ಬೆಲ್ಲಗು ಚೂರು ನೀರು ಪಾಂಡೆ ಖಾಲಿ ಕರಗರೆ ಹೆಚ್ಚಿನ ಬೆಲ್ಲನ ಪಿರಿಸದು ಬಕ್ಕನಕ್ಕೆ ತಾರಾಯಿ ಮಿಕ್ಸ್ ಮಲ್ತದ್ಲೆ ಮಲ್ಪೊಲಿ. ಏನಂತೆ ನೀರು ಟೈಪ್ ಪ್ರಸಾದ ಮಲ್ತೊಂದುಲ್ಲೆ ಅಂತೆ ಪಸೆ ಜಾಸ್ತಿ ಬತ್ತಿಲಕ್ಕ ಐಕಾದನ್ನು ನೀರು ಪಾಡ್ದಿಗೆ ತುಂದಿನಿ. ನೀರು ಪಾಡ್ದಂತೆ ಹದ ಪಾಕ ಬಂದಾಗ ನೆಕ್ಕ ಪೂರ ಪಾಡೋಡು ಬಂದು ಗ್ಯಾಸ್ ಅಂತೆ ಸ್ಲೋ ಮಲ್ತೇನೆ. ತೆನಕ್ಕೆ ಏಲಕ್ಕಿ ಪುಡಿ ಪಡೊಂದುಲ್ಲೆ. ತೆನ್ನಕ್ಕೆ ತಾರಾಯಿ ಪಡ್ವೈತೆ. ತಾರಾಯಿ ಪಡ್ ಸರಿ ಮಿಕ್ಸ್ ಮಲ್ಪೆ. ತಾರಾಯಿ ಪಾಡ್ದ ಇವಾಗ ಒಂದು ಗಟ್ಟಿ ಅನಮುಟ್ಟಂಚೆ ಮಿಕ್ಸ್ ಮಲ್ಪೊಡು ಮಸ್ತ್ ನೀರು ಬರಬಲ್ಲಿ ಇದು ಒಂತೆ ಗಟ್ಟಿ ಅನ್ಬೈತಂಡು. ಇತ್ತೆ ಒಂದೇನು ಎಡ್ಮೆನ್ ಪಾಡೋದಿಲ್ಲ. ಪೊಡಿ ಮಲ್ತಿತ್ತಿನ ಒಂದು ಎಣ್ಣೆ ಪಾಡುವೆ ಪೂರ ಧಾನ್ಯ ಪುಡಿ ಮಲ್ತಿತ್ತಿನ ಪಾಡ್ದಿನೇನು ಮತ್ತು ಸರಿ ಮಿಕ್ಸ್ ಮಲ್ತುವೆ. ಒಂದು ಗಣಪತಿಗೆ ಮಲ್ತಿನ ಪ್ರಸಾದ ಮಸ್ತ್ ಟೇಸ್ಟ್ ಹಾಕೊಂಡು ರೆಡಿ ಆತಂಡು ಪ್ರಸಾದ. ನಿಕುಲ್ಲವರ ಇಂಚ ಟ್ರೈ ಮಲ್ತುಲೆ. ಓಕೆ ಬಾಯ್.